ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನಡು ಪೆಲಕಾಯ್ದ ದೋಸೆ ಎಂಚ ಮನ್ಪುನು ತೂಕ ಮೂಲೊಂಜಿ ಮಿಕ್ಸಿ ಜಾರಿಗೆ ಒಂಜಿ ಚಮಚದಾತ ಎಡ್ಡೆ ಮುಂಚಿ ಪಾಡೊಂದೆ ಒಂದು ಪೆಲಕಾಯ್ದ ರೆಸಿಪಿ ಮನ್ಪುನಾಗ ನಮ್ಮ ಎಡ್ಡೆ ಮುಂಚಿ ಪಾಡೊಂದು ಎಡ್ಡೆ ಐದು ಕೊಂಚ ಎನ್ಮೂರ್ದು 10 ತೊಲೆತಾತ್ ಪೆಲಕಾಯ್ದ ಪಚ್ಚಿರ್ ಪಾಡೊಂದುಲ್ಲೆ ಪೆಲ್ತಡಿ ಪೂರ ದೇತು ಕ್ಲೀನ್ ಮಂತೀತೆ ನಮ್ಮ ಮೂಲು ತುಳುವೆ ಪೆಲಕಾಯ್ದ ಪಚ್ಚಿರ್ ಯೂಸ್ ಮಂತೊಂದುಲ್ಲ ನಿಕ್ಲೆ ಏತು ಚೀಪೆ ಬೋಡು ತೂತೆ ನಿಕ್ಲು ಬೆಲ್ಲ ಪಾಡುಡು ಕೆಲವು ಪೆಲಕಾಯಿ ಮಸ್ತ್ ಚೀಪೆ ಅಪ್ಪುಂಡು ಅಪ್ಪ ಬೆಲ್ಲ ಒಂಚೂರು ಕಮ್ಮಿ ಪಾಡಲೆ ನಯಾನ್ಲ ಚೀಪೆಗೆ ಏತು ಬೋಡು ತೂದೆ ಬೆಲ್ಲ ಪಾಡೊಂದುಲ್ಲೆ ಒಕ್ಕೊಂಜಿ ಅರ್ಧ ಗಡಿತಾತು ತಾರಾಯಿ ಪಾಡ್ದು ಅವರಂದು ಕಡೆ ಓಡು ನೆತ್ತೊಟ್ಟಿಗೆ ಅರಿಪಾಡೊಂಡ್ರೆ ಬಲ್ಲಿ ಅರಿಪಾಂಡ ಅವು ಸಣ್ಣ ಆಪುಜಿ ಐಕುಂದು ಇನ್ನೊಂದು ಸರ್ತಿ ಸಣ್ಣ ಮಂತೊನ್ಗ ಐತೊಟ್ಟಿಗೆನೆ ನಾನು ಮೂಲು ರಡ್ಡು ಲೋಟೆ ಅರಿನ ಒಂಜಿ ಆಜಿ ಗಂಟೆ ಬುದುಲ್ಪಾದು ದೆಕ್ಕುದೈಟು ನೀರ್ದ ಪಸೆಜ್ಜನ್ ಲೆಕ್ಕ ರೆಡಿ ಮಂತು ದೀತೆ ಒಂದು ಪೂರ ಈ ನಮ್ಮನೆ ಒಂಜಿ ರೌಂಡು ಮಿಕ್ಸಿ ತಿರ್ಗದಾಯ್ಬೊಕ ಈ ಮಿಕ್ಸಿ ಜಾರ್ಡ್ ಏತ್ ಪತ್ತುಂಡು ಆ ತ್ಯಾರಿ ಪಾಡೊಂದುಲ್ಲೆ ನೀರು ಮೀನು ಕೂಟುನ ಬುಡ್ಚಿ ದೇಪಣ ಮಸ್ತ್ ನೀರು ಆಪುಂಡು ಏಪಲ ನಮ್ಮ ಪೆಲಕಾಯಿ ದೋಸೆ ಅನ್ಪುನಗೆ ಬಂದೋನು ನೀರು ಮನ್ಪೆರೆ ಬಲ್ಲಿ ಐಕೋಸ್ಕರ ಏರಣ್ಣೆಲ್ಲ ನಿಕ್ಲು ನಮ್ಮ ಗೀತಾ ಕಿಚನ್ ಪೊಸತ್ತು ತೂಪಾರ್ದಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು ಇದು ನಮ್ಮ ಮೂಲ ಅರಿಲ ಪಾಡೊಂದು ಕಡೆ ಒಂದುಲ್ಲ ನಿಕ್ದಲ್ಲ ನೀರು ಪಾಡುಜ ದಾಯಪಣ ಐಟಿ ನೀರ್ದ ಪಸೆ ಉಂಡೆ ಇತ್ತೆ ಇತ್ತೆ ಕಡೆದಂತ ಅಂಡು ಯಾನೊಂಜಿ ಬಾಜೆನೋ ಪಾಡೊಂದುಲ್ಲ ಈತ್ ಗಟ್ಟಿ ಕಡೆತೇನು ನೀರು ದಾಲ ಕೂಟುದುಜಿ ಇತ್ತೆ ಒಂದು ತ್ಯಾರಿ ಉರಿದುಂಡು ಅವೆನ್ನ ಇತ್ತೆನೆಕ್ಕೆ ಪಾಡು ಅಪ್ಪ ಅರಿಕ ರಡ್ನೆ ಸರ್ತಿ ಅರಿಕಡ ನನಗೆ ಒಂಚೂರು ನೀರು ಪಾಡೊಂದೆ ದಯಪಂಡ ಇಜಿಂದ ಅರಿ ತಿರ್ಗುಜಿ ಮಿಕ್ಸಿ ಜಾರ್ಡೆ ಒಂಚೂರು ನೀರು ಪಾಡೊಂದೆ ಇತ್ತೆ ನಮ್ಮ ಉಪ್ಪುಲ ಇತ್ತೆ ಪಾಂಡ ಬುಡ್ಚಿ ಕಾಂಡೆ ಪಾಡ್ಗಂದು ಓವರ್ ನೈಟ್ ಯಾನಿ ಬಂದ ಬರೆರ ದೀಪೆ ಇತ್ತೆ ಶೋಕ್ ಮಂತು ಏನಾರು ತಿರ್ಗವಡು ಇದು ಏತು ಇಟ್ಟು ರೆಡಿ ಮನ್ಪುಡ್ಬಣ್ಣ ನಮ್ಮ ಉರ್ದುದ ದೋಸೆಗೆ ಇಟ್ಟು ಏತು ರೆಡಿ ಮನ್ಪು ಆತು ರೆಡಿ ಮಂತಂಡೆ ಅವು ಮಸ್ತ್ ನೀರೆಲ್ಲ ಬಲ್ಲಿ ಮಸ್ತ್ ಗಟ್ಟಿ ಉಪ್ಪುಂಡ್ಲ ಬುಡ್ಚಿ ನೆಕ್ಕೊಂಚೂರು ಕಲರ್ಫುಲ್ ಪಡೋದು ಒಂಚೂರು ಮಂಜಲ್ ದೊಡ್ಡಿಲ್ಲ ಪಾಡೊಂದುಲ್ಲೆ ಇಕ್ಲೇ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ ನಮ್ಮ ಮಲ್ತಿನ ವಿಡಿಯೋದಲ್ಲ ಇಷ್ಟ ಅಂಡ ನಿಕ್ಲು ಲೈಕ್ ಮಲ್ಪೆರ ಮದ ಪೊಚ್ಚಿ ಇದು ಶೋಕ್ ಮಂತಂದು ನಾನು ಬಂದನು ಒಂಜಿ ಕೈಲ್ಡು ತಿರ್ಗ ಒಂದುಲ್ಲೆ ಈತ ಅದಕ್ಕೂ ಏನು ದೀವ ಒಂದುಲ್ಲೆ ಬಂದೋನು ನೀರು ಕಮ್ಮಿ ಅಂಡ ಕಾಂಡೆಲ್ಲ ಕೂಟೋಲಿ ನಮ್ಮ ದೋಸೆ ಪಾಡ್ನಾಗ ಇತ್ತೇನೆ ನಮ್ಮ ಇಟ್ಟು ನೀರು ಮಂತಂಡ ದೋಸೆ ಕಾಂಡೆ ಮೈಪೇರ ಅಪ್ಪು ಜೈಕೋಸ್ಕರ ಒಂದು ಓವರ್ ನೈಟ್ ಮುಚ್ಚಲ್ಲ ಮುಚ್ಚಿ ದೀಪೇನು ಒಂದು ಕಾಂಡೆ ಜಾಜಿ ಗಂಟೆ ನಿಕ್ಲೆ ಬಂದೊಂದು ಎತ್ತು ತೋಜ ಒಂದಿಲ್ಲ ಇಂಚಾತನೊಂದು ಈ ನಮ್ಮನೆ ಬಂದ ಪುಲಿ ಆತನು ಬಂದಲ್ಲ ಬೈದಿನಿ ಶೋಕುಡು ಇತ್ತೇನೆ ಕೊಂಚೂರು ಉಪ್ಪು ಪಾಡುಂಗ ನಮ್ಮ ರಾತ್ರಿ ಉಪ್ಪು ಪಾಡ್ತಿಜ ಬೊಕ್ಕ ನಿಕ್ಲಿ ಜಾಸ್ತಿ ಚೀಪೆ ಬೋಡಣ್ಣ ಮೂಲವಲ್ಲ ಒಂಚೂರು ಚೀಪೆ ಕಮ್ಮಿ ಆತನೊಲ್ಲ ಬಂದ ಪುಲಿ ಬರ್ತದ ಅಪ್ಪಾಗ ನಮ್ಮ ಒಂಚೂರು ಗುದ್ದುದು ಪಾಡೋನೊಲ್ಲಿ ಬೆಲ್ಲೊನ್ಲ ಇಜಿನ ನೀರು ಕಲತ್ತಲ ಪಾಡೋನೊಲ್ಲಿ ಇತ್ತೇನೆ ಕೊಂಚ ಅರ್ಧ ಲೋಟೆ ನೀರು ಪಾಡುಡು ಹಾಪುಂಡು ಅರ್ಧ ಲೋಟೆ ಅತ್ತು ಒಂಜಿ ಲೋಟೆ ಮುಟ್ಟೆ ನೀರು ಬೋರ್ಡ್ ಹಾಪುಂಡು ನಮ್ಮ ದಯಬಣ್ಣ ಕಾವಲಿಗೂ ದೋಸೆ ಮೈಪೊಡೋದು ಆತ ಇಂಚ ಇತ್ತದ ದೋಸೆ ಮೈಪೆರ ಆಪುಜಿ ಮಸ್ತ್ ದಪ್ಪಂಡು ಅಂಡ ಇಟ್ಟು ಮಾತ್ರ ಶೋಕು ರೆಡಿ ಆತಂಡು ನಮ್ಮ ಬೆಲ್ಲ ತಾರಾಯಿ ಪೆಲಕಾಯಿ ಪೂರ ಪಾಡ್ದಿನಟ್ಟು ಹತ್ರ ಬಂದ ಶೋಕು ಒಯ್ದಿನಿ ಇತ್ತು ಒಂಜೇಲೆಕ್ಕಂದು ತಿರ್ಗವಡು ನಮಕ್ ಕಾವಲಿಗೆ ಮೈಪೆರೆ ಅವಡು ನಮ್ಮ ಸಾಧಾರಣ ಉರ್ದುದ ದೋಸೆ ಮೈಪುನಾತ್ ಅದ ರೆಡಿ ಮಂತುಂಡೆ ಅವು ನೆತ್ತೊಟ್ಟಿಗೆ ದಾಲ ಬೋಡುಂದಿಜ್ಜಿ ನಿಕ್ಲಿಗೆ ಒಂಚೂರು ನೇಯಿ ಇತ್ತುಂಡೆ ಅವು ಅತ್ತಂಡ ಬೆಚ್ಚ ಬೆಚ್ಚ ಚಾತೊಟ್ಟಿಗಂತೂ ಭಾರಿ ಶೋಕು ಆಪುಂಡು ಪೆಲಕಾಯಿ ದೋಸೆ ನಮ್ಮ ಪೆಲಕಾಯ್ದ ಗಟ್ಟಿ ಪೂರ ತಿಂತ ನಿಕ್ಲು ದೋಸೆ ನೆಯ್ ಮೆತ್ತಡರ್ ಮಂತುಲು ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪಲಿ ಇತ್ತೆ ಪೆಲಕಾಯ್ದ ಸೀಸನ್ ಆಯ್ನಿಟ್ಟ ಹತ್ರ ಆಯ್ತು ಏತು ರೆಸಿಪಿ ಮಂತನೆಲ್ಲ ಕಮ್ಮಿ ಏಕ ಕುಡೊಂಜಿ ಅರ್ಧ ಲೋಟೆ ನೀರು ಕೂಟುವೇನು ಯಾವ ಜೀತೆ ನೀರು ತಾಯ್ಬಣ್ಣ ನಮ್ಮ ಕಾವಲಿಗೆ ಬಂದ ಮೈಪೆರ ಅವಡತ್ತ ಆತೊಡ್ತ ನಮ್ಮ ಕರ್ಬದ ಕಾವಲಿನ ಬೆಚ್ಚ ಇರಲ ದೀತ್ಯಾನು ಗ್ಯಾಸ್ ತಮಿತ್ತು ನಮ್ಮ ಮೂಲ ಬಂದ ರೆಡಿ ಮನ್ಪುನಾಗ ಬಂದ ಅಂತೂ ಭಾರಿ ಶೋಕುಡು ರೆಡಿ ಅಣ್ಣ ನಂಗೆ ದೋಸೆ ಮೈಪೆರೆ ಉಪ್ಪು ಬೆಲ್ಲದಲ್ಲ ಕಮ್ಮಿ ಅಂಡ ಮೂಲ ಪಾಡೋನೊಲ್ಲಿ ನಿಕ್ಲು ಇತ್ತೆ ನಮ್ಮ ಮೂಲ ಕಾವುಲಿಲ ಕಾಯ್ದುಂಡು ಐಕೊಂಚೂರು ಎಣ್ಣೆದ ಪಸೆ ಮುಟ್ಟ ಒಂದುಲ್ಲೇನು ಒಂಜಿ ಸರ್ತಿ ದಪ್ಪ ದೋಸೆ ಮೈಪುನ ಇಂಚ ತೋಜುವೆ ಬೊಕ್ಕ ಒಂದು ಸರ್ತಿ ಲೂಪು ದೋಸೆ ಇಂಚ ಮೈಪುನ ತೋಜವೆ
ನಮ್ಮ ಏಪಲ ನಾನ್ ಸ್ಟಿಕ್ ಯೂಸ್ ಮನ್ಪುಜ ಈಗ ಕರ್ಬದ ಕಾವಲಿಡೆ ಮಲ್ತು ತೋಜ ಅಂದುಲ್ಲೇನು. ನೆತ್ತ ಮೇಲಿಗೆ ಮುಚ್ಚಲ ದೆತ್ತದು ಒಂಚೂರು ನೆಯ್ತ ಪಸೆ ಪಾಡುವೇನು. ನೆಯ್ತ ಪಸೆನೆ ನೆಕ್ ಮಸ್ತ್ ರುಚಿ ಕೊರ್ಪುನು. ಈತ ಶೋಕ್ ಲಕ್ಕೊಂದು ಬರ್ಪುಂಡು ತೂಲಿ ಕಾವಲಿ ಹಿಡ್ದು ಶೋಕ್ ಲಕ್ಕ ಇರ್ಲ ಹಾಕೊಂಡು ಇತ್ತೆ ಕುಡೊಂಜಿ ದೋಸೆನು ತೆಲುಗು ಪುಡು ಮೈಪುನಲ್ಲ ತೋಜವೇನು. ದೋಸೆನು ಏತು ತೆಲುಪುಲ ಮನ್ಪೊಲಿ. ತೂಯರತ್ತ ಇಂಚಾಯನ್ ಪೆಲಕಾಯ್ದ ದೋಸೆ ಮಂತಂದು ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ಕು ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು.